ಔಟ್ ವಾಡ್ನೈ ಇಂದದಿ ಓ ಮರ್ಯಾದೆ ಸೊಲ್ಮೆಲೆ ಎನ್ನ ಮೋಕೆದ ಬಂದುಲೆ ಎನ್ನ ಚಾನಲ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎದುಕೊನೊಂದುಲ್ಲೆ ಅಂಚನೆ ಇನ್ನಿತ ವ್ಲಾಗ್ ಶುರು ಆವೊಂದುಂಡು ಬಯ್ಯ ಫೈನಲಿ ಲೈನ್ ಮ್ಯಾನ್ ನಕುಲು ಬೈದೇರು ಕರೆಂಟ್ ಸರಿ ಆವೊಂದುಂಡು ಯಜಮಾನ್ರಲ್ಲ ಮಸ್ತ್ ಹೆಲ್ಪ್ ದೇಕ ಪೋತೇರು ಮರ ಪೂರ ಕಟ್ಪೇರು ತೇರೆದ ಪೂರ ಮರ ಕಟ್ತೇರು ತೋಟ ಅಕಲಕಲ ತೋಟದ ಇಂಚ ಗೆಲ್ಲು ನಕ್ಲಕ್ಲೆ ಕರ್ತುಂಡು ಇಂಚ ಪಬ್ಲಿಕ್ ಉಪದ್ರಾಯರುಂಡ ಬೊರ್ಚಾಂದಿನ ಮರಲು ಪೂರ ಅವ ವಯರ್ ದಡಿಟು ನಡ್ರೇನೆ ಬಲ್ಲಿ ನಡ್ನಲ್ಲ ಅವೇನು ಕಟ್ತೊಂದಿಪ್ಪುಡು ಅವಳು ಈ ಬರ್ಸದಪ್ಪಗೆ ಎತ್ತು ಪೋಡಿಗೆ ಮೂಜಿ ದಿನ ಆಡ ವಯರ್ ಕಟ್ಟದು ಎಂಕ್ಲೆ ಕರೆಂಟ್ ಇಲ್ಲ ಕರೆಂಟ್ ಉಂಡು ಬಟ್ ಎಂಕ್ಲೆ ನೀರಿಗೆ ಪಂಪ್ ಸೆಟ್ ಕರೆಂಟ್ ಇಚ್ಚಿ ಮಧ್ಯಾಹ್ನ ಕರೆಂಟ್ ಇಜ್ಜಂದೆ ಕಜಿಪ್ ಮಲ್ಪಂದೆ ಸಮ ಕಟ್ಟಡು ಒನಸ್ಲ ಮಂತುದಿಜ್ಜಿ ಅಂಚ ಆಯುಷು ಬಡ ಆಪುಂಡು ಪನೊಂದು ಉಪ್ಪುನ ಮೂಲಂತೆ ನೀರು ದೋಸೆ ಮನ್ಪುಗ ಪಂದಿ ನೀರು ದೋಸೆ ಮಲ್ತೊಂದುಲ್ಲೆ ಗ್ರೈಂಡ್ ಮಲ್ಪನಾಗ ಒಂತೆ ಜಾಸ್ತಿಯೇ ಬಂದೆ ಗ್ರೈಂಡ್ ಮಲ್ತಿ ಬರ ಸಡನ್ ಇಂಚ ಬಡಾನಾಗತ್ತನ ದಾಲ ತಿನ್ಕ ಬಂದಾನಾಗ ಬೆಚ್ಚ ನೀರು ದೋಸೆ ಖುಷಿ ಆಪುಂಡು ತಿನಿಯಾರೆ ಅಂಚ ದೋಸೆ ಮಲ್ತೊಂದುಲ್ಲೆ ಬೊಕ ಮೆಗ್ಗಿನ ಫುಲ್ಲ ಬರ್ಪೇರಂದು ಪಂತೇರು ಅಂಚ ಜೋಕ್ಲೆಗ್ಲ ಆಪುಂಡು ಪಂದು ಮಲ್ತಿ ಒಂದುಲ್ಲೆ ಅಂಚೆನ ಮೂಲು ಕಜಿಪ್ ಮಲ್ಪೇರ ಸಾಮಾನು ಪೂರ ರೆಡಿ ಮಲ್ತಿದ್ದೆ ಬಲ್ಯಾರ್ ಗಸಿ ಮನ್ಪುಗ ಅಂದು ನುಂಗೆಲ್ ಬಲ್ಯಾರ್ ಗಸಿ ಈ ನೀರು ದೋಸೆ ಮನ್ಪುನಾಗ ಇಡೀ ಊರು ಬಂದರ ರಟ್ಟದ್ಲ ಕಾಯುನಾಗ ರಟ್ಟದ್ಲ ಪೂರ ಎಣ್ಣೆದ ರಟ್ಟದ್ಲ ಪೂರ ದಾದನ ಗ್ಯಾಸ್ ನಿತ್ತು ಬೊಕ ಅಂಚೆನೆ ನಿತ್ತು ಕಿಚನ್ ಟಾಪ್ ಪೂರ ಒಂಥರ ಇಪ್ಪುಂಡು ಬಂದ ಡಾಟ್ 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 ಆಡು ಅವೆನ್ ತೂನಾಗ ಒಂಥರ ಇರಿಟೇಷನ್ಲ ಬೇಲೆಲ್ಲ ಆತೊಂಜಿ ಸಾಗುಜಿ ಕ್ಲೀನ್ ತೋಜಿನ ಒಂಜಿ ಬೇಲೆ ಮನ್ಪೆಲ್ಲ ಖುಷಿ ಆಪುಂಡು ಅಂಚನ್ ದೋಸೆ ಚಪಾತಿ ಮಂತಿ ಕೂಡ್ಲೆ ಏಪಲ ಕಿಚನ್ ಟಾಪ್ನು ಒಚ್ಚಿದೆ ಬಿಡ್ಪುನು ಬೊಕ್ಕ ಮಲ್ಲಡು ಕ್ಲೀನ್ ಮನ್ಪುನ ಬೇರೆ ಒರಿ ಉಂಡು ಇಲ್ಲೆಡು ಕ್ಲೀನ್ ಆದ ಪೋಪುಂಡು ಅಂಚ ಗ್ಯಾಸನ್ ಪೂರ ನೀಟಾದ ಒಚ್ಚಿದೆ ಒಂದಲ್ಲ ಬೊಕ್ಕದ ಬೇಲೆ ಬೊಕ್ಕ ಕಂಟಿನ್ಯೂ ಮನ್ಪುಗ ಬಂದು ಅನ್ನ ಅದು ಗ್ಯಾಸ್ ಪೂರ ಒಚ್ಚಿದನಾಗ ಮೂಲು ಮೆಗ್ದಿ ಜೋಕುಲು ಬೈದೇರು ಜವಾಂದಿ ಬೈದಿನಿ ಅನೇ ಮೇರ್ದದೆ ಜೋಕುಲ್ಲಕ್ಕ ಜೋಕುಲು ಶಾರ್ಮಾ ಬೋರ್ಡು ಗ್ರಿಲ್ ಬೋರ್ಡು ತಂದೂರಿ ಬೋರ್ಡು ಪನೊಂತೆರು ಅಂಚೊಂಚೂರು ಔಟ್ ಸೈಡ್ ಫುಡ್ ಪಾರ್ಸಲ್ ಕನಕ ಪಂದ ಅಕುಲು 2 ಜನ ಪೋಯೇರು ಅಕುಲು ಪೋಯಿನೇ ಮೂಲು ಮೊಕಲ್ನ ಡ್ಯಾನ್ಸ್ ಶುರು ಆತುಂಡು ಕರೆಂಟ್ ಪೂರ ಬೇಲ ಅನಾಗ ಬಯ್ಯ ಅಣ್ಣ ಬೊಕ್ಕ ಅಟಿಲ್ ಪೂರ ಅವಡು ಕಜಿಪ್ಪುನು ಮೊಕ್ಕಲು ದಾದ ಅವಸ್ಥೆ ಲೈಟ್ ಪೂರ ತೆತ್ತಂದು ಬಲ್ಯಾರ ಏಯ್ ತಿನ್ರೆ ಮಗ ಬಲ ಮಗ ನಿನಗೆಂತ ಬೇಕು ಈಗ ನೀನು ಮದ್ದು ಕುಡಿಬೇಕು ಬಾರಿ ಅಲ್ಲ ಅದು ಬಾರಿ ಅಲ್ಲ ಬಾರಿ ಬಿಡ್ಪುಜಿ ಚಿಂಬಾ ಓಪನ್ ಯುವರ್ ಮೌತ್ ಚಿಂಬಾ ಓಪನ್ ಯುವರ್ ಮೌತ್ ದಿಯ ತೂಲೆ ಎಂದೇ ಮೂಲ ಚಿಮ್ಮೆ ಮದ್ದು ಬಾಪುಂತುಲೆ Simba
ನನ್ನ ಪೆಡಿಗಿರಿ ವಾಡ್ಗಾಯ ಬಿಡ ಅಗ್ಗಿವ ಮುಂಕು ಬಂತೆ ಬಿಟ್ಕೊಂಡ ಅಲ್ಲ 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 ಯಾರೇ ನೀವು ಮಕ್ಕಳೇ ಯಾರು ನೀವು ಯಾಕೆ ಬಂದದ್ದು ಲಾಕ್ಡೌನ್ ಅಂತ ಗೊತ್ತಿಲ್ಲ ನಿಂಗೆ ಯಾಕೆ ಬಂದದ್ದು ಏ ಜಾರು ಚಿನ್ನ ಬಾಳೆ ಮಾತವನು ಕಿನ್ನಿ ಕಡೆ ಪಾಲೆ ಕೊರ್ರೆ ಪನೋಡೆ ದಿಯಾಗೆ ತಿಮರೆ ಕೊಯ್ಲೆ ರಸ ಬಕ್ಕ ಮಧ್ಯಾಹ್ನಕ್ಕೆ ದಿಯ ಕಡೆ ಬರತ್ತೆ ಕಿನ್ನಿ ಮಧ್ಯಾಹ್ನ ಕಿನ್ನಿ ಕಡೆ ಬರತ್ತೆ ಕಡೆ ಪರೆ ಅಲ್ಲೇ ಮಧ್ಯಾಹ್ನ ಕಿನ್ನಿ ಕಡೆ ಹುಡುಗೆ ನಮಕ್ ಮಾತ್ರನೇ ಲೈನ್ ಜಾಸ್ತಿ ತಿರ್ಗಲ್ಲ ತಿರ್ಗಲ್ಲಂತೆ ಬಲ ಕುಲ್ವಲ ಎದುರು ಡಿ ಕುಲ್ವಲ ತಿರ್ಗಾ ಕಿನ್ನಿ ಒಂದು ತೂದೆ ಗೊತ್ತು ಜಾನದ ಕಿನ್ನಿ ಇದು ದಾದ ಅಪ್ಪುನು ಅಲ್ಲೇ ಗೊತ್ತುಂಡಿಲ್ಲ ದೋಮ ದಾದ ಅಪ್ಪುನು ಬದಾಪುಂದೆ ಕಿನ್ನಿಗೆ ಬದಾಪುಂದೆ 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 ಬಂಗೋರು ತೆಟ್ಟಿ ನಿಂಪಾರೆ ಉಂಟಲೆ ಕೊಪ್ಪ ಇದೇ ಓಡ್ ರೊಟ್ಟಿ ಮತ್ತೆ ಕೊರೋಡೆ ರಪಕ್ಕ ನೆತ್ತ ದೋಸೆ ಮತ್ತೆ ಕೊರೋಡೆ ಮಗ ತಿರ್ಗಲಿ ಸಮ ತಿರ್ಗಲಿ ಅಲ್ಲ ತಿರ್ಗ ಮತ್ತೆ 2 ಜನ ಮಗಲ್ಲ ಗಾಮೆ ಟೀಮೆಟ್ ಫುಲ್ ತಿರ್ಗಲೆ ಕಿನ್ನಿಗೆ ಬಡಾಪುಂದೆ ಅಲ್ಲಿ ಜಲ್ಫದ ಸೇರಿಸಿ ಬಡಾಪುಂದ ನೀರು ಬಡಿಯಾರ ನಿಕಲು ನೀರು ಬೈಯಾರ ಮಗನ ಕೋಡೆ ಬಯ್ಯ ಸರಿ ಮನ್ಪದ ಕಾಂಡನಗ ಕುಡ ಕರೆಂಟ್ ಇಜ್ಜಿ ಅಂಚ ಕಲ್ಲಡೆ ಕಡೆದಿನಿ ಮನ್ಪೊಡಂಡ್ ರಾತ್ರಿನೇ ಕಡೆದಿತ್ತು ನಂಡದ ದಾಂಡಲಿ ಜೀಟು ಕಾಂಡೆ ಚಾಕ ತಿಂಡಿ ಆತು ಯಾನು ಓಡ್ ರೊಟ್ಟಿ ಮನ್ಪುಗ ಅತ್ತನ ದಾದ ಇಂಚ ತೊಂದೋಡು ಮನ್ಪುಗ ಬಂದು ಅರಿಪಾರ್ದಿತಿ ಕರೆಂಟ್ ಇಜ್ಜ ಅಂಚ ಕಲ್ಲಡೆ ಕಡೆದು ಮನ್ತೊಂದು ಬೊಳ್ಳಂತರಿ ನಿಜವಾದ ಮಲ್ಪುನು ಕಡ್ಸಂಬಾರ ರೇಟ್ ಅವು ಬೊಳ್ಳಂತರಿ ದಾಯ ಮತ್ತು ಪಂಡ ಗಟ್ಟಿ ಕಲ್ಲದಲ್ಲ ಕಾಪುಂಡ ಅಂಡ ಯಾಂದಾದ ಮತ್ತೆ ಬಂಡ ಬೊಳಂತರಿಗೊಂತೆ ಉಪ್ಪು ಹೋಗಂತೆ ಜಾಸ್ತಿ ತಾರೈ ಪಾರ್ದು ಮತ್ತೆ ನನ್ನ ಬಟ್ಟಾಟ ಮೈತದು ಬಿಯರ್ ದಿಪ್ಪು ಸೂಪರ್ ಆಪು ಬೆಲ್ಲ ಬಾಡ್ಡ ಚೀಪೆ ಹಾಕೊಂಡು ಬೆಲ್ಲ ಬಾಜಿನ ಚಪ್ಪೆ ಸಾರು ಬೀಜನ ಚಟ್ನಿಗೆ ತಿನ್ನೋದು ಈ ಉಪ್ಪುನ ತಿನ್ನೋದಿತ್ತಿನ ಫುಡ್ಡುಲು ಇತ್ತದ ಜೋಕ್ಲೆ ಗೊತ್ತಿಪ್ಪ ಅನ್ನೋದು ಪುರ ಫುಡ್ಡು ಗೊತ್ತುಂಡದೆ hide and seek hide and seek hide and seek dadanda ya ataji ane kul simbal kordu go goguna ಗೋಲಿ ಓದಿದ್ದಾರೆ ಮಗ ಸಿಂಪಲ್ ಗೋಲಿ ಪೋಡಿಯಾ ಒಯ್ತ ಪೋಡಿ ಕೆಂಪುಡದ ಪೋಡಿ ಆಮೇಲೆ ಹೊಡ್ಚಿದೆ ಇಜ್ಜಿದೆ ಇಜ್ಜಪ್ಪ ಪನ್ಪುರ ಕೂಚಿಲೆ ಬಂಗಾರ ಕೂಚಿಲೆ ಕೂಚಿಲೆ ದಾನಣ್ಣ ಸಂಡೆದಲ್ಲ ಗಮ್ಮತ್ತೇನಿ ಇನ್ನಿತ ಕುಕ್ಕು ಇನ್ನಿತ ಕುಕ್ಕೇರು ಇರತ್ತೆ ರಶ್ಮಿ ಅಕ್ಕ ದಾದ ಮಾತ ದಾಕ್ಷ ದಾದ ಮಾತ
Kaisan suka orang porun masa biryani, jokle masa biryani bodu. ಹೋಯ್ತ ಮಾಸ Iya, ಕುರಿತ ಮಾಸಾಗ ಮಟನ್ ಒಂದು ಪನ್ಪುನೆ ನಿಕಲೇನೇ ಕಿರಿಕಿರಿ ഞാൻ മറ്റു മറ്റു ചാർജ് കൂടിയേ ಬಲ್ಲ ಒಯ್ಟ ಬರ್ತೀನಿ ಹಾ കുവരിയാ ನಿಕ್ಲೆ ದಾಯಿಗ ಏಜ್ಜ തീച്ച പടാ മുന്നിൽ മുതിയാൽ മുതിയാ ഷൈനിങ് കരേ യോരെ പാട കുവാ ಓದಲ್ಲ ಈರಿಂಚ ಪಂಡಂಡ ಇಂಚ ಅಕ್ಕುಲ್ ನಾಡು ಬೇರಿರೇನು ಬಂಗಾರಿ ನೇನ ಬಂಗಾರಿ ಇಂಡಿ ಈರುಂದಿ ಈರು ಮುಷ್ಕು ತಿಪ್ಪುಲೆ ಇಂಡಿ ಈರು ಮುಷ್ಕು ತಿಪ್ಪುಲೆ ಈರು ಬಲೆ ಎನ್ನೊಟ್ಟಿಗೆ ಕಡೆಯರ ಬಲೆ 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 ಕಜಬು ಕಡೆಯರುಂಡು ಬಲೆ ಬಲೆ ಪಪ್ಪು ಜರೆ Muji. ಸುಕ್ಕು ರಡ್ಡ ನೀರು ಒಂಜಿ ಕಾಯಿ ಮುಂಚಿ ಮಾಡ ಯಾವತ್ತ ಸುಕ್ಕ ಕಾಯಿ ಮಿಂಚಿದೆ ಒಂಜಿ ಕಾಯಿ ಮುಂಚಿ ರಡ್ಡ ನೀರು ಸುಕ್ಕು ಯಾವ ಸುಕ್ಕು ರಡ್ಡ ನೀರು ಒಂಜಿ ಕಾಯಿ ಮುಂಚಿ ಮಾಡ ಯಾವತ್ತ ಯಾವ ಮಾಸಾಲ ಬಟಾಟೆಲ್ಲ ರಾಜ ಅವಳತೆ ದೊಡ್ಡ ದೊಡ್ಡ ಮಾಸಾಲ ಅಂದು ಹೋಗದ ಬಟಾಟೆ ಆಂಚೋಕ್ಲೆ ಮಾಸ ಕೊಂಡ ಜೋಕ್ಲೆ ಬಟಾಟೆ ಅದ ನಿಖಿಲ ಸೌಂಡ್ ಎಲ್ಲಿ ಸೌಂಡ್ ದತ್ತು ಓಕೆ ಕುಡಂದ ಆಂಜೋಕ್ಲೆ ಗಿಂಚ ಕೈ ಇಲ್ಲದೆ ತಿಂಚ ಓದುದು ಯಾರು ಮಾಸಲೆಲು ಅಂದು ನಿಖಿಲ್ ಬೆಡಕ್ ಮಾಡ್ತಾರೆ ಅಂದು ಬೆಡಕತ್ತು ಅದೇ ಇರ್ಬು ತೂಕ ಬಿಡ್ಬಾರ್ದೆ ಅವು ಅನಿಸ್ತದೆ ಅಲ್ಲ ಒಬ್ಬೊಬ್ಬ ಅವ್ರು ಬರ್ತಾನೆ ಗೊಲ್ವ ಮೂರ್ತುಲ ಅಲ್ಲ ಓ ಜಾಗತಿಕ ಹೋಗಿತಾರ ಎಲ್ಲ ಟೈಲರಿಂಗ್ ಮಿಷನ್ ದ ಪೂರ ಕೊನೊಂಡಿಗೆ ಅಲ್ಪ ರೀಲ್ ಅವು ಇದು ಪೂರ ಎಂಗುಲ ಆಮೆ ಅಂತ ಬರ್ತೀನಿ ಹೋಲ್ ಗೊತ್ತಲ್ಲ ರೈತರೆಲ್ಲ ರೈಟ್ ಬಿಸಿ ರೋಡ್ ಬಿತ್ತು ಬಂದಾಗ ಆರೆಂಜ್ ಮುಲ ಎರಡು ಎತ್ತಿದ್ದೀರ ನಮಗೆ ಇಚ್ಚಿದೆ ಪರಿಮಳ ತಪ್ಪುಡಿ ಆ ಕಪ್ಪುನ್ ತೂಲಗವರ ಮುರಣೆಗೆ ಪರಿಮಳ ತೂದೆ ಗುಡ್ಡೆ ತಲೆದೀನಿ ತೇಜ್ ಪತ್ತಾನೆ ಓಡೆ ನಿಕುಲ್ ನಾನೇ ಓಡ್ಚಿ ಅತ್ತೆ ಮೊಕ್ಲದಾದ ಅಂದ್ರೆ ಬಸ್ ಕಟ್ಟುವಜಿ ಕಿನಿ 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 ಬಾಯ್ ಬಾಯ್ ಅದು ಚುಮ್ಮಿ ಚಂಡಿ ಅಪ್ಪುಂದ ಹೇಗಿದೆ ಓ ಅಲ್ಲೇ ಲೆಪ್ಪಲೆ ಓಯ್ ಸರಿ ಜೋರು ಬರ್ತದೆ ಬುಡು ಬುಡು ಇದೆ ಬರ್ಪೆ ಇಡಲ್ಲ ಇದೆ ಅಲ್ಲೇ ಲೆಪ್ಪಲೆ ಅಲ್ಲೇ ದುಂಬೆ ಜ್ವರ ಬಾಪಿ ಚಂಡಿ ಬರ್ತ ಬಾರಿ ಈತ ಜನ ಸೇರ್ದು ಈತ ಜನ ಹೆಲ್ಪ್ ಮಾಡ್ತದ್ಲ ಗಂಟೆ ಒಂಜೆ ಕಾಲ ಒಂಜಿರುವ ಅಣ್ಣನ ಲಾಟಿಲ ಆತಜಿ ದಮ್ಮುಡು ಒಂಜಿ ಆಯರು ಅಣ್ಣನ ದಮ್ಮು ಒಂಜಿ ದೀತನ ದಮ್ಮು ಒಂಜಿ ಅಂಡ ಚಿಕನ್ ಸುಕ್ಕಲ ಮಟನ್ ಬಿರಿಯಾನಿಲ ಪೂರ ಆಗ್ತದೆ ಮಗ ಪೂರ ರೆಡಿ ಆಗ್ತದೆ ರಾಯ್ತೆಲ್ಲ ರೆಡಿ ಆಗ್ತದೆ ಸಂಡೇ ಸ್ಪೆಷಲ್
ತಿನ್ಪಿನ್ ತುಲೆ ಪುಚ್ಚೆ ಪುಚ್ಚೆ ಎಲ್ಲೂ ತಿನ್ಪಿನ್ ಪುಚ್ಚೆ ಎಲ್ಲೂ ತಿನ್ಪಿನ್ ಆಯ್ತೇಲು ಅಂಚೆನೆ ಸ್ಮೆಲ್ಗೆ ಬಾರಿ ಇದು ಒಡ್ಡಾಯಿ ನವುಲೆ ನುಂಗುಜಿದೆ ಏತಕ್ಕ ಅಕ್ಕ ಅಕ್ಕ ಅಪ್ಪದೆ ಕೇತು ಎಣ್ಣೆದೆ ಬಾವುಟ ಪಾಡ್ನಾಯಿ ಇಂದದೆ ಓ ಮರ್ಯಾದೆ ಪುಡ್ತಿದೆ ಓ ಕಲರ್ ಕಲರ್ ವಾಟ್ ಕಲರ್ಗೂ ಬಿಡದ ಪೂಲ ಕಲರ್ಲುಂಡು ಬ್ಲ್ಯಾಕ್ಲ ಪಿಂಕ್ಲ ವನ್ನಾಗ ಅಡೆಗೆ ಬಲಿಪುಡೋ ಹಾಲು ನಿಲ್ಕಡೆ ಏರೆಗ್ಲ ಇಲ್ಲಡೆ ಏರ್ಲ ಜನ ಬತ್ತುಂಡ ಏರ್ಲ ಬತ್ತುಂಡ ಬೇಲೆ ಜಾಸ್ತಿ ಇಂಕ್ ಬೇಲೆ ಕಮ್ಮಿ ಪೂರೆನ್ನ ಮಡಿ ಮಲ್ತು ಪೋಪಲ್ ವಾಷಿಂಗ್ ಮಿಷಿನ್ ಹಾಲ್ ನಿನ್ನ ಎಂಚಿ ಪಟ್ಟಕ್ಕೆ ಲಿಂಬೆ ಕುಳಿತ ಚೋಲಿಗ ಇನ್ನು ಗೊತ್ತದ ಈ ಸಮಾಜದ ರೂಲ್ಸ್ ಗುరించి ಉಪ್ಪರ ಬಲ್ಲಿತ್ತರದ ಕೊಂಡ ಜೋಕುಲು ಮದ್ಮೆ ಅದು ಪೋಪಿನಿ ಬಕ ಅಕ್ಕಲನೆ ಫ್ಯಾಮಿಲಿ ಅತ ಒಟ್ಟಿಗೆ ನೆಪ್ಪಡದು ಬಂಗಬತ್ತು ಬೇಯ್ಪವ್ನು ತಿನ್ಪುನು ಬೊಕೊಂತೆ ಬರ್ತಾನ ವೇಸ್ಟ್ ಅದು ಅನ್ಸತ್ಯ ಅನ್ ಪಣ್ಣಿ ಇತ ತೂಲಾಗ ಒಟ್ಟೊಟ್ಟಿಗೆ ಏಪಲವರ ಒಟ್ಟೊಟ್ಟಿಗೆ ಬರ್ಪುನು ಏಪಲವರ ತಿಕ್ಕುನು ಇಡೀ ದಿನ ಕುಲೊಂದು ಪಾತೆ ನಾವೇ ಒಟ್ಟಿಗೆ ಎತ್ತಿನ ಅಂಚೈನ ಸರಿ ಟುಲ್ಲ ಅವಲ ಅಂದು ಒಟ್ಟಿಗೆ ಎತ್ತಿನ ಗಲಾಟೆ ಪೆಟ್ಟತ ನಮಗ ತುಂಬಿ ಇವತ್ತು ಚೊರೆ ಅದ ಒಂಜಿ ದಿನ ಕೋಪ ಒಂಜಿ ದಿನ ಅಂದ್ರೆ ಮಗನ ತೂಲ ಅಂತ ತೂಲ ಕೊನದ ಅಜ್ಜಿಡ್ನು ಹೌದಾ ದೊಡ್ಡಪ್ಪನ ಏನ ಉಪ್ಪದು ಬದಾನಿದು ಇವ್ರು ಬಾರಿ ಜೋರ್ ಆತಾರ ಅಲ್ಲದೆ ಪೂರ ಒಯ್ತು ಬಾಡ್ನು ಅಲ್ಲ ಮಲ್ಲ ನವಿಲು ಏ ರೆಕ್ಕೆ ಬಿಡ್ಪಾಡು ಮಾತಾಡೋಡ್ಸಿ ನಿಕುಲು ಆ ಪೊಣ್ಣತ್ತ ಅಂದು ಆಣತ್ತ ಅಂದು ಅತ ಬತ್ತಿತ್ತುಂಡಾ ಅಲ್ಪ ಗುಡ್ಡ ಆಸಿಟ್ಟಿಟ್ಟು ದೇವರ ಚೋಲ ಕಟ್ಟುವತ್ತ ಪೂಜಾಲ ಪೊಗ ಬದಿ ಅಂತ ಅವ್ರ ಆಪುಂಡು ಅಲ್ಲಲ್ಲ ರಾಪುಂಡು ಅವ್ರ ಆಯರ ರೆಡಿ ಅಂತ ಅಲ್ಲ ರಾಯಿನಿ ಅವಾಗ ಒಂದು ಬರ್ತೀನಿ ಅವ್ವೆಂದು ಪೊಣ್ಣು ವಿಚಿತ್ರ ವೈಟ್ಲ ಪೊಣ್ಣು ರೈಸ್ ನೆಟ್ಟಾನ್ ರೈಸ್ ಉನ್ನತ ಪೂಂಜಲ ಕೋರಿಲ ಅಂಚಿದೆ ಪೂಂಜಾಗ ಕತ್ತಿ ಬೇಲ ಹಾಕ್ತೀನಿ ಬೀಲದೆ ನಾವು ಆಯ್ತಾ ತರಕ್ ತಿಂದಿಲ್ಲ ಬೀಲಲ್ಲ ಆತ ಅವೇನ ನಾಯಿ ನಮ್ಮತ್ತೆ ದಕ್ಷ ಮುರಾಣಿ ನಿಕ್ ನಿನ್ನ ಬರ್ತ್ಡೇಗೆ ಮಸ್ತ್ ಜನ ವಿಶ್ ಮಾಡಿದ್ರು ಅಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನ್ ಬಾಳೆ ಥ್ಯಾಂಕ್ ಯು ಸೋ ಮಚ್ ಪನ್ ಬರ್ತ್ಡೇ ವಿಶ್ ಮಾಡ್ತೀನಿ ಅಕ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಏರೆಗ್ ವಿಶ್ ಮಾಡ್ತೀನಕ್ಲೆ ಬರ್ತ್ಡೇಗೆ ವಿಶ್ ಮಾಡ್ತೀನಕ್ಲೆಗ್ ಥ್ಯಾಂಕ್ ಯು ಬಿರಿಯಾನಿ ತಂದು ಅಲ್ಲೇನು ಮಂಗೆ ಮಲ್ಸಿ ತಿನ್ಪವನು ಅಲ್ಲಿ ಮಟನ್ ತಿನ್ಪುಜಲ್ಲ ಈಗ ಮಟನ್ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ತಿನ್ಪಾದೀನಿ ಅಂಚಕಂತನು ಈ ಜನತೆಲ್ಲೂ ಮುಗಿದಿಚ್ಚಿ
ನಿಕುಲು ವಾರ ವಾರ ಬತ್ತಾರಡೆ ತೆಡ್ಡೆ ಅಂದು ಆಯ್ತು ನೋವೇ ಲಗ್ಗಿ ವಾರ ವಾರ ಬತ್ತಾರಡೆ ಎಂಕ್ ವೆರೈಟಿ ವೆರೈಟಿ ಎಲು ತಿಕ್ಕೊಂಡು ಒಂದು ನಮ್ಮ ರಾಕಿ ಉಜಿನ ಇಲ್ಲ ಮಲ್ನಾಡಿಲ್ಲಡೆ ಚೊಪ್ಪು ಬುಡ್ನಾಗ ದದಿ ದಿನ್ನಗ ಹಾಯ್ ಗೊತ್ತು ಮಲ್ಪರಾಲಿ ದಾದೇಶಿಗೆ ಮೂಜಿನ ಇಲ್ಲ ಮಲ್ಲಾಡ ಕೊರಿ ಚುಚ್ಚಿ ಬಲ ಬಲ ದರ್ಶ ಬಲ ಈರು ಬಲಿಪಿನಗಳು ಬಂದು ಮಾತಾಡಿ ಎನ್ಯೋ ಅದು ಮೇರೆ ಮಾಲ್ತಂದಿಲ್ಲ ಪೂಮೆ ಪೂಮೆ ಸರಿಯದಿದ್ದ ಅಪಡ ಗುಡ್ಡೆಗಳ ಬಡ್ಚಿ ಸುರುಕೆ ಅಲ್ಲ ದುಬುರ ಅಂತ ಬಲ ಮಾರೆ ನಿಕುಲ ಆ ಬಂದಂದ್ರೆ ನೀವು ಬಲಿಯ ಬಂದಂಗ್ಲೇರ ಇದು ಕಟ್ಟೆ ಸುತ್ತಾಗಿ ಗೊತ್ತದ ನೋಡಿ ಚಾರ್ ಗ್ರೂಪ್ ಜೊತೆ ಲೈಕ್ ಬಗರದ ಅವರಿಗೆ ಪಾಪ ದೇಶಿಗೆ ಮೊಬೈಲ್ ಕೊಟ್ಟು ಬಿಡ್ಲೆ ಒಂದು ತೂಪಣದ ಬೇಗ ಬೇಗ ಗುಡ್ಡೆ ವಾರ ತೀನೆ ಮೊಬೈಲ್ ತಗೋ ಬಲೆ ಆಯ್ತು ಆರಡ ಬಂದು ಯಾರು ಕೂಡ ಒಂದು ಆಯ್ ಬರೈ ತೀನೆ ಯಾ ಮೊಬೈಲ್ ತೂಬೆ ಬೇಡ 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 ಬಾ ಬಲ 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 ಬೇಗ ಬೇಗ ಲಕ್ಷ್ಮಣ ಬಲ್ಲದೆ ಮಸಾಲೆ ಅಲೆನ್ ಕಳ್ಪುರಿ ಅಂತ ಬಲೆ ಬಲಿ ಜಬರ್ದಸ್ತ್ ಆತಜಿ ಅದು ಮ್ಯೂಸಿಕ್ ಇದ್ರೆ ಹೆಂಗೆ ತಿಕ್ಕಿಜಿ ಅವು ಯಾಪುಜಿ ಈ ಮ್ಯೂಸಿಕ್ ಯಾಪುಜಿ ಅದು ಮೊಗಲ್ ಬುಡ್ಚಿ ನಮ್ಮ ಸಂಡೇ ಇದು ಫಂಡೇ ನಿಕುಲ್ ಮಾತ ಡೋಂಗಿ ಮಾಲ್ತಾರ ಆರ್ ಬೆಚ್ಚುಡು ಬಲಿಪುರ ಅದೇ ಗೊಬ್ಬು ಪದ್ಯ ಅರೆ ಗೋಬದ ಗೋಬದ ಬೆಚ್ಚಸು ಪದ್ಯ ಉಂಡಿ ಅರೆ ಗೋಬದ ಗೋಬದ ಬೆಚ್ಚಸು ಲೈನಿ ಏನೋಡ ಮ್ಯೂಸಿಕ್ ಸೌಂಡ್ ಬರಲಿ ಮಗ್ಲನ್ ಬಲಿ ಫೋನ್ ದೆಪ್ಪುಡು ಮಾನ್ಸಿಯರ ಪದ್ಯ ಉಂಟು ಆಯ್ಷಾ ಆಯ್ಕೆ ಕೊಡುವ ಆಯ್ಷಾ ಟಿಂಜೆ ಹಾ ನಾನು ನಿಕ್ ಮಾಡ್ತಾ ಹಾ ಇಲ್ಲ ಏ ಬಾಲ ಮೆಲ್ಲ ಬಾಲ ಮೆಲ್ಲ ಮಾ ಏ ದಾದದೆ ಎಲ್ಲುವುದೇ ಸಲ ದಂಟುಣುಂದು ತಾಗುಂಡ ಮೆಲ್ಲಗಲ್ಲದೆ ಮೆಲ್ಲ ಇಂದೇ ಬರ್ಸ ಬರುವ ಬಾಲ ಇರಟೆ ಪಾಮಜಿಡೆ ಬರ್ತೀನ ಮಳೆ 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 ಆರು ತೂಲಗೆ ಆರು ಸುರುವಾರ್ನ ಲುಂಗಿ ದೆಪ್ಪುನು ಅಲ್ಲೇ ಎನ್ನ ಬಾಲೆ ಬತ್ತು ದೆಪ್ಪುನು ಪಾಪ ಕೊರ್ಲೆ ಬಂಗಾರೆನ್ನ ಅಂದು ಚಂದಿತುಗೆ ಈರ್ದಾಯ ಚಂಡಿ ಅಪ್ಪುನು
ಊಟ ಜೋಕಲೆನ ಕಿಲ್ಲಿ ಬಿಲಿ ಅಕ್ಷ ಹೊಡ್ಸಿ ಮಲ್ಪುನಾರೇರು ಮಲ್ಲೂರು ಪಲ್ಲಿದಲ್ಪ బోర్మిటా ಸುರ್ರ ಮಲ್ತು ಪರೋಟ ಚಾನೆ ಪಲ ಉಪ್ಪಡ್ ನಕ್ಕಿಲ ಕತ್ತು ಅದ ಗೊತ್ತುಂಡ ಅಪ್ಪಗ ಗೊತ್ತಾಪ ಚಾತರಿ ಅವಜಿ ಲೋಟೆಲ್ಲ ಅಲ್ಲ ಅಲ್ಪ ಎಡ್ಡೆ ಬಾಲೆ ಎಂಕಲ ಅಲ್ಲ ಅಲ್ಪ ಲೋಟೆ ನಂಗಿದ ಅವಳಿಗೆ ಕುಲ್ದುದೆ ಇದ್ದಿದ್ದು ಕೆಂಪಾಯಿ ಹಾಲು ಕೊನೊಪ್ಪು ಜಲ್ ಬಾಲೆ ಕೊನೊಪ್ಪು ಉಂಡಲ್ಲ ತೂಲಲ್ಲ ಏನ್ ಕೊಂಚ ಪೇಪರ್ ಸಾಗದ ದೋಣಿ ನಮ್ಮ ಸಂಸಾರ ನಿಕ್ಕು ಮಾರಿತ್ರ ತಾ ಬಜ್ಜದು ಎನ್ನ ದೋಣಿ ದಿಯ ಎನ್ನ ದೋಣಿ ತುಲೆ ಒಂಜಿ ದೋಣಿ ದಕ್ಕ್ಯಾರತ ಇರು ಒಂಜಿ ದೋಣಿ ಮುರ್ಕ ದಕ್ಕ್ಯಾರತ ಅವಳ ಎನ್ನ ಮಲ್ಲ ದೋಣಿ ತುಲೆ ಎನ್ನ ಮಲ್ಲ ದೋಣಿ ಮುರ್ಕ ಹೊಡ್ಜಿ ಎಂಚ ಮೆಲ್ಲದಿಲ್ಲ ಅಲ್ಲೇ ಒಂಜಿ ದೋಣಿ ಮುರ್ಕುದುಂಡಿರ್ನ ಅಲ್ಲದೆ ಅಲ್ಲದ ಆಯನ ದೋಣಿಗೆ ನೀರು ಹೋಗ್ಬಿಟ್ಟ ಸೈಡ್ ನೀರು ಹೋಗ್ಬಿಡಿ ನೀರು ಹೋಗ್ಬಿಟ್ಟಿ ಉಂಟ್ಲೆ ಅರೆ ಇಂಚ ಉಂಟ್ಲೆ ಓಪನ್ ಅಲ್ಪಗ ಉಂಟ್ಲೆ ತಗ ಸೈಡ್ ಬಿಡ್ಲೆ ಇಂಚದಿಲ್ಲ ರೇ ಇಂಚ ನಡುಟು ಪತ್ಲೆ ನಡುಟು ಪತ್ಲೆ ಇಂಚ ಮೆಲ್ಲದಿಲ್ಲ ಮೆಲ್ಲ ಮೆಲ್ಲ ಅಂಚ ಅಲೆ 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 ಎಲ್ಲ ದೋಣಿಗೆ ನೀರು ಪೋತು ಜಲೆ ಪಪ್ಪನ ದೋಣಿಗೆ ನೀರು ಪೋಡತೆ ನೆತ್ತುಲೆ ದೊಡ್ಡಮ್ಮನ ದೋಣಿಗೆ ನೀರು ಪೋತುಜ್ಜಿ ಪಪ್ಪನ ದೋಣಿ ನೀರು ಬೈತನ ನೀರ್ನ ಪಪ್ಪ ಮಲ್ದಿನಾನಾ ಊಟ್ಲೆ ನೆಕ್ಸ್ಟ್ ಮೊಕ್ಕ ಹಿಂದಿಯಾ ಹಿಂದಿ ಸ್ಟಾರ್ಟಿಂಗ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಖಾಲಿ ಪೇಪರ್ ಕೊನದು ಬುಡ್ನಿ ಅದು ದೋಣಿ ಅಲ್ಲ ಅದು ಕಸ ಈ ಲಂಚೇನೆ ನಿನ್ನ ಲಂಚೇನೆ ರಡ್ಡು ಬುಚ್ಚ ಕಟ್ಟದು ಬುಡ್ನ ಮಾತನ್ನ ನಾನು ಬೇಬಿ ಶಾಮಿಲಿ ಇಲ್ಲೆತ್ತು ಅಂತೇಳಿ ಚೆಂಡಿದಲ್ಲ ಆಯ್ತ ಅಂದು ಸತ್ಯ ಆ ಲಂಚತ್ತಲ್ಲ ಗುಂಡು ಗುಂಡ ಅಂದು ಸೆಲೆಬ್ರೇಟ್ ಜಾತ